ಮದಿಮಾಯೆ ಪ್ರಣೀತ್ನ ಮದಿರೆಂಗಿದ ಲೇಸಿಗೆಂಕೊಲು ಬೈದ ಅಚ್ಚೆನೆ ಇತ್ತೆ ಒಂತೆ ಪೊರ್ತುಡು ನಮ್ಮ ಮೇರ್ ಹೋಸ್ಟ್ ಆದಿತ್ತಿನಂಚಿಂದ ದಿನೇಶ್ ಸುವರ್ಣ ಮೇರಿತ್ತೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆರ್. ಗೇಮ್ಸ್ ಪೂರ ಉಂಡು ಜೋಕ್ಲೆಗ್ ಮಲ್ಲಕ್ಲೆ ಮಾತೆರ್ಗ್ಲ ಗೇಮ್ಸ್ ಪೂರ ಗೊಬ್ಬವೆರಿತ್ತೆ ಒಂತೆ ಪೊರ್ತುಡೆ ಇತ್ತೆ ದಾದ ಪೂರ ಗೇಮ್ಸ್ ಗೊಬ್ಬವೆರಿಂದು ನಮ್ಮ ಇತ್ತೆ ಈ ವಿಡಿಯೋಡು ತೂಕ. ಸುಮಾರು ಪೊರ್ತುಡು ದಿಂಚಿ ಎಕ್ಕಾಡ್ರ ದಿಂಚಿ ಕಾತು ಕುಲ್ದಿನಕಲು ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಮೂಲ ಬತ್ತದ ಕುಲ್ದಿನಕಲು ಕೆಲವರು ಇತ್ತೆ ಬರೊಂದುಲ್ಲೇರು ಅಲ್ಪ ಜಾಲ್ಡಿ ಇತ್ತಿನಕಲು ಮಾತೆರ್ಲ ದಯಮಲ್ತದೆ ಬತ್ತದ ಕುಲ್ಲೋಡು ಪಂಪಿನ ಚಿತ್ರ ಭಿನ್ನಾಯನ ಮಲ್ತೊಂದುಲ್ಲೆ ಆಮೇಲೆ ಇಮೇಟ್ ಬೈದೇನೆ ನಿಕ್ಕೆಲ್ಲ ಕೈತಾಡೆ ಅನ್ನ ಖಂಡಿತವಲ್ಲ ಬರಪೆ ಬಹುಮಾನ ಪ್ರೈಸ್ ಇನಾಮು ಏರೆಗ ಕೋರಡು ಮದಿಮಾಯಡಕ್ಕೆ ಎನ್ನಾಗ ಬಂತೇರಿ ಮೂಲು ಕಿನ್ನ ಕಿರ್ತಲೆಡ್ದು ಬತ್ತಿನ ಕುಜಲ್ನ ರೀತಿನ ಪರುದಾಂತಿನ ಪರಬೇರೆ ಮುಟ್ಟಲ ಎಂಗಳ ಬಿನ್ನೇರ್ ಮಕ್ಕಳು ಬರ್ಪೇರಿ ಲೆತ್ತಿ ಲೆಪ್ಪುಗು ಮೋಗೆದಿ ಇದು ಬರ್ಪೇರಿ ಅಕ್ಲಿಗೆ ಅಕ್ಕಲ ಮಟ್ಟೆಲಿಗೆ ಪಾಡೋಡು ಪನಿಪನ ಚಿತ್ರ 3 ಜನ ಜವನೇರು ಬೈದೇರು 3 ಜನನ ಲಕ್ಷ 3 ಜನ ಒಂಜಿ ಪೊಣ್ಣು ಮಗಲೆ 5 ಜನ ಉಳ್ಳೇದ ನಂಗೆ ಯಾವ ಕಾರ್ಯಕ್ರಮನ ಶುರು ಮಾಡ್ತಾರೆ 5 ಜನ ಯಾರು ಇಡೀ ಸಭೆ ತುಲೆ ನಿಕಲು ಇಡೀ ಸಭೆ ತುಲೆ ಇಡೀ ಸಭೆಟ್ ಯಾನ್ 3 to 1 ಪನ್ನಗ ಸಭೆತ ನಡುಕುಬೋದು ಗ್ರೀನ್ ಕಲರ್ ಪಚ್ಚೆ ರಂಗದ ನಿಕ್ಲೆಗೆ ಏರು ಬೋಡು ಏರ್ಲಾಪುಡು ಅಕ್ಲೆ ಲೆತ್ತೊಂದು ರೆಡಿ 3 to 1 ಸ್ಟಾರ್ಟ್ ಪೋಲೆ ಅಲೆ ಅಂತ ಇದೆಲ್ಲ ಕಣತೇರತೆ ಇದೆ ಇಮೇಟ್ ನಾನು 2 ಜನ ನಿಕ್ಲೆಗೆ ಮಾತಾಡಲಿಕ್ಕೆ ಕೊರ್ಕೊಂಡು 1 ನಿಮಿಷ ನಿಕ್ಲೆಗೆ ಪೂರ ನಮ್ಮ ಸಂಬಂಧದ ಫ್ಯಾಮಿಲಿ ದಾಖಲೆ ತಂದು ಬೈದೇನೆ ಈತ ವಿಜೇತನ ಪಡೆದು ಶುರು ಮಲ್ಪುಗ ಆವತ್ತೆ ರೆಡಿ ಆತೆ ಅಕ್ಕ ಓ ಅಪ್ಪಡ ಇಮೇಲೆ ಶುರು ಮಲ್ಪುಗ ದಾಲೆಜ್ಜಿ ಬೇತೆ ದಾಲೆಜ್ಜಿ ಸಿಂಪಲ್ ಬೇತೆ ದಾಲೆಜ್ಜಿ ಮಾತ ಕಡೆ ಇಟ್ಲ ಒಂಜಿ ಪಂಡ ನಂಗೆ ಟೈಮ್ ಕಮ್ಮಿ ಉಂಡು ಐಕೆ ಸಲ ಅದು ಏರೆಗೆ ಪ್ರೈಸ್ ಸಿಕ್ಕೊಂಡು ಒಂದು ಆತೆ ಆಮ್ಲೆಟ್ ಮಲ್ಪೆರೆ ಪನ್ಪಿನ್ಯಾನ ಏಪಲ ಇನಿ ಅವು ಇಜ್ಜಿ ಇನಿಜ್ಜಿ ಅರೆ ಮೆರೆಗೋಲಾವು ವಿಜೇತ ನಾವತ್ತೆ ಕಬಾಬ್ಲ ವಾಣಂತ ಟೈಮ್ ಆಪುಂಡು ಇತ್ತೈದು ಆಮ್ಲೆಟ್ ಮಲ್ಪಡು ನೆಕ್ಸ್ಟ್ ಬೊಕ್ಕ 5 ಬೊಕ್ಕ ಈ 4 ಶಬ್ದ ಬಳಕೆ ಮಲ್ಪೆರೆ ಬಲ್ಲಿ ಶುರು ಮಲ್ಪುಗತೆ ಬಾಜನಗ ಬಾಜನ ಓ ಏತು ಜಂತ ಸಾರ ಜಂತನ 1 ಜನಕ್ಕೆ ಯಾರು ನೀರಲ್ಲಿ ಟೊಮೆಟೊ ಕಾಯಿ ಮುಂಚಿ ಮುರಿದು ಬೊಕ್ಕ ತೆತ್ತಿ ಬಿಡ ಬೊಕ್ಕ ಅಂದು ಬಂದ ಇಜ್ಜಿ ಅಂತೆ ಅಕ್ಕ ಗ್ಯಾಸ್ ಒತ್ತಾವಡು ಸೂಂಬೆ ಈರು ಪರದ ಅಡ್ಡ ಬತ್ತೊಂದುಲ್ಲಾರು ಒಂಜಿ ಕೋಪಗು ನೀರುಳ್ಳಿ ಟೊಮೆಟೊ ಕಾಯಿ ಮಂಜಿ ಪೂರ ಮೂರ್ದು ಪಾಡೋಡು ಪಾಡ್ ದುಂಪಾಡ್ ತೆತ್ತಿ ಒಡೆತದು ಪಾಡೋಡು ತೆತ್ತಿ ಒಡೆ ಪೊಡೆ ಪೆರಡೆನಾ ಮಂಜಲ್ ದಡಿ ಪಾಡೋಡು ಉಪ್ಪು ಪಾಡೋಡು ಮಿಕ್ಸ್ ಮನ್ಪೋಡು ಮಿಕ್ಸ್ ಮಂತದು ಗ್ಯಾಸ್ ಪೊತ್ತದು ಕಾವಲಿ ದೀವೋಡು ಕಾವಲಿಗೆ ಎಣ್ಣೆ ಪಾಡ್ದು ಮಿಕ್ಸ್ ಮಂತಿನ ತೆತ್ತಿದಂದೇನು ಪಾಡ್ದು ಕಾಯಿ ಪೋಡು 5 ಬೊಕ್ಕ ಮಗಚ್ಚದು ತಿರುಗಿನ ಸೈಡ್ ಕಾಯಿ ಪೋಡು ವಿಜೇತ ನಾರು ಸರಿ ಬಂತೀರಿ ಅಂಡ ಕೆಲವು ಬಿಡ್ತೀರಿ ಬಿಡ್ತೀನೇನೆ ಇಜ್ಜಿತ ಈಸಿ ಎತ್ತು ಬಂದ್ಬಾರ್ದುಕ್ಕ ವಿಜೇತ ನಾಡ ನೀವು ಮಾತಾಡಕ್ಲ ಧೈರ್ಯ ದಯಬಂಡ ಇಲ್ಲದ ಉಲಾಯಿ ಅಟಿಲ್ ಮಲ್ಪನ ಪೊಂಜೇನಾಕುಲು ಸಾರ ಜನ 100 ಮಿತ್ತಂಡ ಆಂಜೇನಾಕುಲು ಎಬೋಡು ನೀನು ನಳಪಾಕರ್ದು ಹೊತ್ತಿನ ಇನಿವರೆ ಮುಟ್ಟಲ್ಲ ಅಂತ ಅದು ಆಂಜೇನಾಕುಲು ಬಿಗುಲ್ಲೇರು ನಂಗೆ ಧೈರ್ಯ ಉಂಟು ಅವೇ ಬನ್ನಿ ಅಕಲು ಖಾಲಿ ನಮ್ಮ ಇಲ್ಲದ ಹೊಲಾಯ ಮಾತ್ರ ಆಂಜೇನಾಕುಲು ಸಾರಗಟ್ಲೆ ಜನಕ್ಕೆ ಮಲ್ಪನಕುಲು ಆಂಜೇನಾಕುಲು ಅಂಚಾದ ಮರ್ಯಾದೆ ವರಿಪಾರ ನಂಗೆ ಧೈರ್ಯ ಉಂಟು ಅಂಜನ ಬನ್ನಿ ಅದು ಅಂಚನ ಬನ್ನಿ ನೀರಲ್ಲಿ ಕಾಯಿ ಮುಂಚಿ ಟೊಮೆಟೊ ಉಪ್ಪು ತೆತ್ತಿ ಪೂರ ಮಿಕ್ಸ್ ಬಲ್ತದ್ದು ಗ್ಯಾಸ್ ಬರ್ತದು ಫ್ರೈ ಪಾನ್ ಹಿಡ್ದಿದ್ದು ಎಣ್ಣೆ ಪಾರ್ದು ಮಿಕ್ಸ್ ಮಲ್ದಿ ನೀರು ಪಾರ್ದು ಕಾಯ್ತನ್ನ ಆಮ್ಲೆಟ್ ಬೇರೆ ಓಲ 3 ಇದ್ದ ಇಡೀ
ಮುಂಚಿ ಕೆತ್ತಿ ಉಪ್ಪು ನೀರುಳ್ಳಿ ಪೂರೆಲ್ಲ ಕೆತ್ತಿನ ಸಮೇತ ಪಾರ್ದ ಈಗ ಮಾಡಿ ಮೂರೇ ವಿಜೇತನ್ನ ಮೂರಡಿ ಈರ್ ಮುರಿದರತ್ತೆಕ ಆರು ಗ್ಯಾಸ್ಲ ಬರ್ತದಿರತ್ತೆ ಬರ್ತದೆ ಸುರೂಕೋರ ಗ್ಯಾಸ್ಗೆ పోతుంది ಕುಡೋರ ಬರ್ತದೆ ಒಂದು ವೇಳೆ ಗಾಳಿಗೆ ತೆಗೆದಿನ್ನು ತೋಜು ಒಂಚಾದ್ರು ಅದ್ರಾಡು ಸಾರಿ ಬರ್ತದೆ ಹಾಕದ ನಿಗ್ಲಿಗೆ ಮೂಜಿ ಜನಕ್ಲ ಥ್ಯಾಂಕ್ ಯು ಆಮ್ಲೆಟ್ ಮಲ್ಪನ ಚಿತ್ರ ಪ್ರಾಮಾಣಿಕ ಪ್ರಯತ್ನ ಹೊಲ್ದಿರಿ ಥ್ಯಾಂಕ್ ಯು ಬೇರೆ ಲೆತಾ ಇದೀನಿ ರೀ ಪ್ರೈಸ್ ಬರ್ರ ಅಣ್ಣ ಇಲ್ಲದಕ್ಕೂ ಒಂಜಿ ತಾಟಿಗೋರ್ಲೆ ಇರುವರೆಗ್ಲ ನಿಜವಾದ ಪಚ್ಚೆನ ಟಿಜ್ಜೆ ಇಜ್ಜಿ ಆನಲಂಜಾರೆ ಗೆನ್ನು ನಂಚಿತ್ನ ಯೋಗ ಅನ್ನಾವರದ ಕರಡಿಗೆ 500 ಪದ್ರಿ ಅನ್ನಾವರದ ಕರಡಿಗೆ 500 ಪದ್ರಿ 500 ಕೊರಡುಗೆ ನಿಖಲೂರ ಬರುಡುಗೆ ಉತ್ತರ ಗೊತ್ತಿದ್ದನ್ನ ಕೈ ದೇಪ್ಪಲಲ್ಲಿ ಅಕ್ಕ ಅವ್ರು ಕೈ ದೇಪ್ತಿರು ಸುರೂತ ಕೈ ಯಾರನ್ನ ಸೋಂಬೆ ನಿಜವಾದ ಉತ್ತರ ಸೇಮೆದ ಮನೆನೆ ಹಿರಿಯರ್ ದುಂಬಾಕುಲು ಅವಳು ರಾಸಿದ ಪಂದ ಸೋಂಬೆ 100 ಜನಕ್ಕೆ ಚಾಕ್ಲೇಟ್ ಕೊಡ್ತ 100 ಚಾಕ್ಲೇಟ್ನೆ 1 ನಿಮಿಷದಲ್ಲಿ ಐಟ್ ಏರು ಜಾಸ್ತಿ ಚಾಕ್ಲೇಟ್ ಕಲೆಕ್ಟ್ ಮಾಡ್ತದೆ ಒಟ್ಟು ಮಾಡ್ತದೆ ಜಾಸ್ತಿ ಕನಪರಾಕು ವಿನ್ನರ್ ಆಪ್ ರೆಡಿ 3 2 1 ಸ್ಟಾರ್ಟ್ ಪಿರಾವ್ ಮುಟ್ಟ ಬೋಲಿ ಪಿರಾವ್ ಮುಟ್ಟ ಅರ್ನ ಕ್ಯಾಮರಾ ಕ್ಯಾಮರಾ ಪಿರಾವ್ ಮುಟ್ಟ ಕೆಲವರು ಕೊರ್ರೆ ದುಂಬೆ ಅದು ಒಂದು ಲಾಸ್ಟ್ 10 ಕೌಂಟ್ 10 ವರುಂಬ ಎನ್ಮ 7 ಆಜಿ 5 4 3 2 1 ಸ್ಟಾಪ್ ಆಡ ಬತ್ತಾರ ಪುರ ಬಿರ್ಕೊಂದು ಮಲ ಇಂಚ ಮಾಡ್ಬಿಳೆ ಏತುಂಡು 2 4 ಆಜಿ ಇರ್ಪೊಳ್ಳಿ ಕೌಂಟ್ ಮಾಡ್ಬಿಳೆ ಇರ್ಬಿಳೆ ಬಾಲ ಇಂಚ ಮಾಡ್ಬಿಳೆ ಏತುಂಡು ಇರ್ದ 2 4 ಆಜಿ ಎನ್ಮ 10 ಉಂಡು ಇರ್ಬೊಳಿ ಏತು 15 ಇರ್ದ ಏತುಂಡು 15 ಇರ್ಬೊಳಿ 12 16 ಇರ್ಬೊಳಿ ಬೇಡ ಉಂಡತ್ತೆ 2 ಜನ ತಿಂತಿನಕು ತೊಟ್ಟೆ ಸಮೇತ ಕೊಟ್ಟು ಕಳಿಸ್ತದೆ ನಿಕುಲೆ ಈಗ 2 ಖಾಲಿ ತೊಟ್ಟೆ ಸೇರ್ದ ಖಾಲಿ ಇದೆ ತನ್ನ 15 ಆಸ್ಲೇಸಿ 24 ಜನ ಕೈ ಇರ್ಬೋದು ಚಾಕ್ಲೇಟ್ ಕನ ಇದ್ದೀರಿ 20 ತಾಜಾ ಹತ್ತು 2 ಜನ ಬಾಯಿಗೆ ಬಾರ್ದಿರಿ ಖಾಲಿ ತೊಟ್ಟೆಗೆ ಹೊರತು ಕಡಕ್ಬಿಡ್ತೀರಿ ಹೊರ ಜೋರಾಯಿನ ಕೈ ತಾಟಿ ಆಸ್ಲೇಸಿಗೆ ಪ್ರೈಸ್ ಕೊರ್ರೆ ಮದ್ಮೇರಿ ಮೂಲೆ ಇರ್ತದೆ ಬೇತ 2 ಎಲ್ಲ ಕೊರ್ಪೋಗಿ ಎಲ್ಯಪ್ಪುನಗ ಕಿನ್ಯಪ್ಪುನಗ ಪಿರ ಬರ್ತ ಎಲ್ಯಪ್ಪುನಗ ಕಿನ್ಯಪ್ಪುನಗ ಪಿರ ಬರ್ತ ಮಲ್ಲನಗ ದುಂಬು ಪೂಪ ಎಲ್ಲಿಪ್ಪನಗ ಕಿನ್ಯಪ್ಪನಗ ಪಿರ ಬರ್ತ ಮಲ್ಲನಗ ದುಂಬು ಪೂಪ ಪುನಗ ಕಿನ್ಯಪ್ಪನಗ ಪಿರ ಬರ್ತ ಮಲ್ಲನಗ ದುಂಬು ಪೂಪ ಪಿರ ಬರ್ಪ ಚೂರು ವಾಲ್ಯೂಮ್ ಕೊರ್ಲನ್ನ ಪ್ಲೀಸ್ ಎಲ್ಯಪ್ಪನಗ ಕಿನ್ಯಪ್ಪನಗ ಪಿರ ಬರ್ಪ ಮಲ್ಲನಗ ದುಂಬು ಪೋಪ ಲಕ್ಕದೊಂತು ಬನೋಡು ಲಕ್ಕದೊಂತದ್ದು ಏರು ನಿಕ್ಕುಲು ಪನ್ಪುರಾಕುಲು ಲಕ್ಕದೊಂತದ್ದು ಬನೋಡು ಈ ಅಕಲ್ನ ಕೆ ಅಂದ್ರಿ ಮೆಲ್ಲ ಲಕ್ಕದೊಂತದ್ದು ಕೆ ನಾನೊಂದು ಜುತ್ತಾರುಂಡು ಬಲೆ ಬಲೆ ದುಂಬು ಪೋಪ ಕೆಯಿ ಬೊಕ್ಕ ನೇಜಿ ತಾಟಿ ಒಟ್ಟು ಜರ ಜಾಸ್ತಿ ಥ್ಯಾಂಕ್ ಯು ಮೋನೆಡು ಮೀಸೆ ಎತ್ತಿನ ಮೋನೆಡು ಮೀಸೆ ಬೋಡು 2 ಗಾರಗಳ ಪ್ಯಾಂಟ್ ಬಾರ್ದಿಪ್ಪೋಡು ಮೋನೆಡು ಮೀಸೆ ಪೋಡು ಏರ್ ಲಾಪು ನಿಕ್ಲೆಗೆ ಏರ್ ಬೋರ್ಡ್ ಹಾಕ್ಲೆಲ್ಲ ತೊಂದು ಬರ್ ರಪ್ಪ ಬರ್ತದೆ ಏರ್ ಲಾಪು ನಿಕ್ಲೆಗೆ ಬುಡೊಚ್ಚಿಯಾ ಒಂಜಿ 2 3
ಇರ್ನ ರಕ್ಷಿತಗೊಂಜಿ ಏತ್ ಅಭಿಮಾನಿ ವರ್ಗ ಉಂಡು ಶಾಬಾಸ್ ಜೋಕುಲು ಪೂರ ಎದುರು ಬದುಕುಲ್ಲೆ ಜೋಕುಲು ಪೂರ ಎದುರು ಬದುಕುಲ್ಲೆ ನಮ್ಮ ಚೂರಿಂಚಿ ವರ್ಗ ಐವ ಜನಕ್ಕೆ ಕೊಡ್ತಾ ಉಂಡದೆ ಆಡತ್ತೆ ಬಾಕಿ ಚಿಂಟು ಮುಕ್ಲೆಗೆ ಒಂಚೂರು ಕೊಡ್ಲಿ ಹೆಣ್ಣಿಗೆ ಆ 10 ಬಲೂನ್ ಕೊಡ್ಲಿ ఆడ జోకులు ఎక్కడ ముక్కలు ఎత్తుంది ఐదు జోకులు ఉన్నారు చూడు గ్యాప్ కొడుతుంతులే గ్యాప్ కొడుతుంతులే ನಮ್ಮ ರಕ್ಷಿತೇರ್ಲ ಪ್ರಶಾಂತ್ ಅಣ್ಣಲ್ಲ ಚೂರೆದುರು ಬಲೆ ಜೋಕುಲೆ ಅಕಲ್ನ ಬಲೂನು ಅಕಲ್ ಅಂಗಿದಲ್ಲ ದಿಂಜ ಹೋಗಿತ್ತೆ ಏರು ಜಾಸ್ತಿ ಪ್ಯಾಂಟಿಗೆ ಬೋಂಡು ನಿನ್ನತ್ತ ನನ್ನ ಅರ್ಣ ಆನಕ್ಕೆ ತಲ್ಲೊಂದುಲ್ಲಿ ಅರ್ಣಕ್ಕೆ ಸ್ವಲ್ಪ ಮಾತ್ರ ಪುಡಾರವಲ್ಲಿ ಜಿಂಜಾನಾಗ ನಿಕುಲ್ಲ ಜಿಂಜಾವಲಿ ಅರ್ಧ ನಿಮಿಷ ಮಾತ್ರ ರಕ್ಷಿತಣ್ಣನ್ ಮಾತ್ರ ತುಯ್ಯಾರೆ ಗೊಂಡ ಟಾಪು ಜಿಂಜಲೆ ನಿಕುಲ್ಲ ಜಿಂಜಾವಲಿ ಜೋಕುಲು ತೆತ್ತುವಲೆ మళ్ళీ నువ్వు ఇస్తే పెద్ద రీతిలో కొండు రడ్డ అమార్చుకోవాలి తాళ దసరు అండి ఇత కౌంట్ మలుపుగా ಒಂಜಿ ರಡ್ಡು ಮೂಜಿ ನನಂಜು ಐನು ಒಂಡಿ ಓಂಡು ಒಂಜಿ ರಡ್ಡು ಮೂಜಿ ನಾಲು ಒಂಜಿ ರಡ್ಡು ಮೂಜಿ ಅಂದು ಬಂಜಿ ಏನು ಬಲೂನು ಎನ್ನಿದ್ದೀನಿ ಒಂಜಿ ರಡ್ಡು ಮೂಜಿನೇ ನಾಲು ನೆತ್ತುಲಿ ಒಂಜಿ ರಡ್ಡು ಮೂಜಿ ನಾಲು ಏನು ಗೊತ್ತಾರ ನೆಟ್ ನಿಜವಾದ ಒಂಜಿ ಸಾಂಗ್ ಪಾಡ್ಲನ್ನ मेरे वाणम ने नल्तिंडला तालन्निनला बೊಕ ಎಚ್ಚ ಒರಿದಿನಲ ಉದಯಣ್ಣತೆ ಅಂಚಾದ್ರೆ ನಿಕ್ಲೆಗೆ ಥ್ಯಾಂಕ್ ಯು ಹೀರುಂತಲೆ ಹೀರೆ ಪ್ರೈಸ್ ಕೊಡ್ತು ಬಿಡ್ಲಿ ಒರ ಜೋ ನಾಗೇರಿ ಜತ್ತೊನ್ನಗ ಜತ್ತಪ್ಪ ನಾಗೇರಿ ಜತ್ತೊನ್ನಗ ಒತ್ತಪ್ಪ ನಾಗೇರಿ ಒತ್ತೊನ್ನಗ ಪತ್ತಪ್ಪ ನಾಗೇರಿ ಪತ್ತೊಂಡೇರಿ ಜತ್ತಪ್ಪ ನಾಗೇರಿ ಜತ್ತೊನ್ನಗ ಒತ್ತಪ್ಪ ನಾಗೇರಿ ಒತ್ತೊನ್ನಗ ಜತ್ತಪ್ಪ ನಾಗೇರಿ ಪತ್ತೊಂಡೇರಿ ಅಲ್ಲಿ ಯಾಕ ಬಲಿ ಸುಳ್ಳುವಂಡ್ರೆ ಅಲ್ಲಿ ಸತ್ಯ ಮಾಡು ಬೋಕೆ ಇಲ್ಲ ಸರಿ ಬಲಿ ರೆಕಾರ್ಡ್ ಎಲ್ಲ ಮೆಲ್ಲ ಕೆಮಿ ಕೊಡ್ತು ಎಂಜಿನ ಬನ್ನಿ ಯಾರು ನೇಜಿ ಅತ್ತತ್ತು ಇಂದು ಕೈ ಇಂದು ಬನ್ನಿ ಕೀ ಇಂದು ಅಕ್ಕ ತಾದೇ ಹೋದಾರೆ ಪ್ರವತಕ್ಕ ಇಳಕಡರ ಬರ್ತಾರದೆ ಪ್ರವತಕ್ಕ ಸೇವೆದಡ್ಡೆ ಸರಿಯಾಯಿನ ಉತ್ತರ పొదుని గంట ఆవుడు నాద ఎంగేజ్మెంట్ ఆవుడు నిశ్చయ ఆవుడు ಒಂಜಿ ಕಾಲದ ನಿಶ್ಚಯ ಕಾಯ್ಪೂಲ್ ಪಗಪ್ಪನ ತುಳಸಿ ಕಟ್ಟದ ಎದುರ ಒಂದಿತ್ತೀನಿ ಐಕೊಂಜಿ ಪುದರುಂಡು ಪಂಡಿನಕ್ಲೆ ಕೊಂಜಿ ಇನಾಮುಂಡು ಎಂಗೇಜ್ಮೆಂಟ್ ಮಸ್ತ್ ಜನಗಳು ಮದುವೆ ಆತಿನ ಕೂಳ್ಳಾರು ಪುಲ್ಯಾರ್ಲಿತ್ತಿನ ಕೂಳ್ಳಾರು ತಲ್ಯಾರ್ಲಿತ್ತಿನ ಕೂಳ್ಳಾರು ಎಂಗೇಜ್ಮೆಂಟ್ ಕಾಯ್ಪೂಲ್ ಪಗಪ್ಪನ ನಿಶ್ಚಯದ ಕ್ರಮಕ್ಕೆ ತುಳಸಿ ಕಟ್ಟದ ಎದುರ ಒಂದಿತ್ತಿನ ಚಿತ್ತಿನ ಕ್ರಮಕ್ಕೆ ಕೊಂಜಿ ಪುದರು అయితే కైతాలు ఉన్నారు మరి అలే అవు పన్నారు బలే అయితే కైతాలు ఉన్నారు నన్ను బేతకలేదా ప్రైజ్ కొడుకు నేను ఆయన సరి మలిపోయి బలే అది ಹೊಲಾಕ್ ಏನಿತ್ತೀರಿ ಅಣ್ಣ ಬುಧರದ ನಮ್ಮ ಒಂಜಿರ ಪ್ರಾರ್ಜ್ ಅಂತಲ್ಲ
ದಿನೇಶ್ ಸುವರ್ಣರು ಸರಿಯಾಯಿನ ಉತ್ತರ ಬಂತೀರಿ. ಆರು ಚೌಕಟ್ಟು ಎಂದು ಬಂದಿರಿ. ಅದು ಇದೇ ಬಣ್ಣಗ ಕಟ್ಟ ತೆಪ್ಪುಲು ಎಂದು ಬಂಡೆ ಕಟ್ಟ ಗಿತಿರ್ತೀರಿ. ಸರಿಯಾಯಿನ ಉತ್ತರ ಚೌಕದ ಕಲಾ ಅಂದು ಬಂದ್ಬಿಡಿ. ಸರಿಯಾಯಿನ ಉತ್ತರ ದಿನೇಶ್ ಅನ್ನೇ ಕೊಡ್ತೀರಿ. ಅಂಚಾದೆ ಅದ ನಿಘಂಟ ಆತಿನ ಅಂಚಾದರೆ ನಿಘಂಟ ಗೊತ್ತುಂಡು ಚೌಕದ ಕಲಾ ಅಷ್ಟೇ ಆತೀನಿ.